ಥ್ಯಾಂಕ್ ಯು. ಟ್ರೈನ್ ಗಡ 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 ಒಂದುಂಡು. ಸೊ ಇತ್ತ ಪಿದಂಡು ಇತ್ತ ಎಂಕ್ ಫುಲ್ಲು ಟ್ರೈನ್ಗೆ ಬರ್ತಾರೆ ಹೆಲ್ಪ್ ಮಾಡ್ತಾರೆ ಜನ ಒಳ್ಳೆಯರಿ ಆಗಲಿ ಎರಡು ಜನ ಸರಿ. ಹಾಂ ಟ್ರೈನ್ ಪಿದಂಡು ಒಂದು ಇತ್ತೆ ಎತ್ತು ಗಂಟೆಗೆ ಚಾ ಕೊಡ್ತೀರಿ ಎಂಕ್ ಯಾನ್ ಬಂತೆ ಯಾನ್ ಇತ್ತ ಬಂತೆ ಆಡ ಹಾಂ ಅದು ಯಾನ್ ಆಡ ಚಾ ಬುಡ್ಚಿ ಬೂಸ್ಟ್ ಕೊರುವಂತೆ ನೀರ್ದ ಬಾಟ್ಲು ಒಂಜಿ ಬಾಟ್ಲು ಕೊಡ್ತಿ ನಾನು ಅರೇಂಜ್ ಒಂದಿಲ್ಲ ಆ ಎಣ್ಣೆ ಮೇಲೆ ಏರು ಮಾರು ಎಂದಿ ಆ ಬಂಡಿ ರುಕ್ಕೋ ಸರ ಸಬರ್ಕರ್ ಬಂಡಿ ಸ್ವಿಚ್ ಹೋತಲ್ ಸ್ವಿಚ್ ಹಂಚಿ ಹೋತಲ್ಲ ಒಂಜಿ ವಾಯು ಯಾರು ಹೋತಲ್ಲ ಟ್ರೈನ್ ಬರ್ತಾನೆ ವಿಷಯ ಗೊತ್ತಿಜಲ್ಲಗಿ ಯಾರು ಪಿದೆ ಜತ್ ಹೋಯ್ ಜಲತ ಹಾಂ ಅಂದ ಮಾರೆ बोलो दादा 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 ಅಂದು ಅಲ್ಲಿ ಊರಿಗೂ ವಾರಲು ಪಿರವಿರ പോകുന്നുണ്ട് ഇപ്പോൾ ಒಂದು ಟ್ರೈನ್ ಪಿರವಿರ ಮಾರೆ ಚೆಕ್ ರಿವರ್ಸ್ ಎಂಟ್ಲ ರಿವರ್ಸ್ ತೊಂದಿರಲಿ ಥ್ಯಾಂಕ್ ಯು ಆ ಬಾಟ್ಲ ದಿಕ್ಕಡು ಕೊಡಂಜ ಬಾಟ್ಲ ದಿಕ್ಕಂಡು ಏನೇನ ಅವು ರಿವರ್ಸ್ ಐತೆ ರಿವರ್ಸ್ಗೆ ಇರಬಾರ್ದಿರಿ ಅಂಚ ಟ್ರೈನ್ ಪಿರಬಿರ പോകുന്നുണ്ട് ಒಂಜಿ ಎಲ್ಲ ಫೇಲ್ ಮಾಡಿ ನಾನು ನೆಕ್ಸ್ಟ್ಗೆ ಮನ್ಪುಣಗ ಎದುರು ಹೋಗ್ಪುಣ ಮನ್ಪಡು ಬೇರೆ ಇಜಿಂದ ಆಯ್ಚಿ ಅವೇನು ಕೊಯ್ತು ಜಾವು ಈ ವಿಷಯ ಫೇಲ್ ಆಯ್ರು ಈರು ಏನಡ ಸ್ವಚ್ಛನ ಪಾಡು ಮಲ್ಲಿ ಮನಿ ಪೊಡ್ಚಿ ನಾನು ಹೋಗ್ತೀನಿ ಅಲ್ಲಿ ಹಿಪ್ಪ ಕೂತಲ್ಲಿ ಬರ್ಪು ಜಲ್ ಹಾಂ ಅಲ್ಲ ಜತ್ತು ಹೋಯ್ ಜಲ್ಲ ಅಲೆ ಗೊರೋರು ಓದಿ ಅಭ್ಯಾಸ ಉಂಟು ಬರೋರು ಜತ್ತದು ಪಿಡೈಬೋದು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಹಾಂ ಜೀವ ಆಶ್ರಮ ಪಾಯಲ್ ತೋಜೋಡು ಬರುವಲ್ಲಿತ್ತೆ ಹಾಂ ಹಾಂ ಒಂದೊಂದು ಹಾವು ಸರಿ ಟೀಕೆ ಅಂಕಲ್ ದೀಪ ಒತ್ತಲ್ ಸ್ವಿಚ್ ಒತ್ತಲ್ಲ ಅಯ್ಯಯ್ಯೋ ಸ್ವಿಚ್ ಒತ್ತಲ್ ಸ್ವಿಚ್ಚು ಈ ಅಲ್ಲೂ ಜತ್ತದ ಹೋತಂದು ಬಂದು ಈ ಅಲ್ಲಿ ಜತ್ತದ ಹೋತಂದು ಪೂರ ಹಣ್ಣು ತೋಜದಂದು ಮುಂಜಿ ಪಾಯಿಂಟ್ ಪಂಡ್ರ ಮರ ತಗೊಂಡು ಅದಕ್ಕೆ ವಿಷಯದಾದ ಬಂಡ ತಿರ್ತಿಡೊಂಜಿ ಚಾರ್ಜಿಂಗ್ ಪಾಯಿಂಟ್ ಉಂಟು ಆ್ಯಕ್ಚುಲಿ ತೋಡಂಡ ಮುಲ್ಪ ಚಾರ್ಜಿಂಗ್ ಪಾಯಿಂಟ್ ಉಂಟು ಸೊ ನಿಕ್ಲಿಗೆ ನೆಟ್ ತೋಚಿ ಸೊ ಮುಲ್ಪೊಂಡು ಚಾರ್ಜಿಂಗ್ ಪಾಯಿಂಟ್ ತಿರ್ತಿಗೆ ಬೋಡಂಡ ಲ್ಯಾಪ್ಟಾಪ್ ಚಾರ್ಜ್ ಮಾಡ್ಬರಲ್ಲ ಮನ್ಪೊಲಿ ಸೊ ಟ್ರೈನ್ ಪಿದಂಡು ಟ್ರೈನ್ ದಾದ ಬಂದು ಟ್ರೈನ್ ಎಂಕುಲಿನ ಸೀಟ್ ಟ್ರೈನ್ ರಿವರ್ಸ್ ಪೋಯ್ಲಕ್ಕ ಅಂಚ ಒಂದುಂಡು ಸೊ ಒಂಜಿ ಡ್ರಾಬ್ಯಾಕ್ ಒಕ್ಕ ಎಂಕ್ಲೆಗಂದ ವಿಂಡೋ ಎಂಕ್ಲೆನ ಬ್ಯಾಡ್ ಲಕ್ಕ ವಿಂಡೋ ಒಂದು ತಿಕ್ಕಂಡು ಇಂಚ ಅಡ್ಡ ಸೊ ಕರೆಕ್ಟ್ ಅದು ವ್ಯೂ ತಿಕ್ಕುಜಿ ಬಟ್ ಇಟ್ಸ್ ಓಕೆ ಆಲ್ಮೋಸ್ಟ್ ಫುಲ್ಲು ಸೀಟ್ ಫುಲ್ ಆಗ್ತದೆ ಇಂಚೈತೆ ವಾಶ್ರೂಮ್ ಏನಿತ್ತು ಈಗ ಗೊತ್ತಾಗಲ್ಲ ಬಾರ ಎದುರ್ದೈಕ್ಲ ಬೋಲಿ ಐಟ್ಲಂಡು ಅವಳು ಹೆಜ್ಜೆಂಡ ಆಯ್ತು ಹಂಚಿದ ಕಂಪಾರ್ಟ್ಮೆಂಟ್ ಎಲ್ಲ ಬೋಲಿ ಸೊ ಅಲ್ಪ ಇತ್ತ ಬಾಕಿಲ್ ಪಾಡೋರು ಈಚೆ ಕಂಪಾರ್ಟ್ಮೆಂಟ್ಗೆ ಬಾಕಿಲ್ ಪಾಡೋರು ಇನ್ನೊಂದು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಸ್ಟೇಷನ್ నుండి ప్రయాణించేందుకు స్వాగతం. ಇತ್ತೆ ಒಂದು ಹೈದರಾಬಾದ್ ಹೋಗ್ತಿದ್ದಾಗ ಇಂಗ್ಲೀಷು ಹಿಂದಿ ತೆಲುಗು ಕನ್ನಡ ಈ ಲ್ಯಾಂಗ್ವೇಜ್ ಅನೌನ್ಸ್ಮೆಂಟ್ ಪಂಡ ಓ ಸ್ಟೇಷನ್ ನೆಕ್ಸ್ಟ್ ಸ್ಟೇಷನ್ ಹೋಗಿ ಬರ್ಕೊಂಡು ಸ್ಟಾಪ್ ಹೋಗಿ ಬರ್ಕೊಂಡು ಸೊ ಮಕ್ಕಳಿಗೆ ಕಾಚೆಗುಡೆ ಹೆಚ್ಚಿನ ಗೊತ್ತಿಚ್ಚಿ ಮೇಲೆ ಕರೆದು ಕಟ್ಕೊಂಡು ಮರತು ಒಂದು ನಿಮಿಷ ಸೊ ಆ ಸ್ಟೇಷನ್ ಜಪ್ಪರ
ಕಾಚೆಗುಡ ಕಾಚಗುಡಕ್ಕೆ ಕಾಚೆಗುಡ. ಸೊ ಜಾಲಿ ಹೋಗ. ತದುಪರಿ ಸ್ಟೇಷನ್ ಧರ್ಮಾವರಂ. ನೆಕ್ಸ್ಟ್ ಸ್ಟೇಷನ್ ಧರ್ಮಾವರಂ ಸ್ಟಾಪ್ಗೆ. ಧರ್ಮಾವರಂ ನಾಟ್ನಾಟ ಎಕ್ಸ್ಪ್ರೆಸ್. ಕೊಂಜಿ ಸೂಪರ್ ತಿಂದಾದ ಪಂಡ ಈ ಟ್ರೈನ್ ಸ್ಟಾರ್ಟ್ అయిననే ఇంక ಗೊತ್ತಾಯ್ತು ಒಂಚೂರು ಲೈಟ್ ಅದು ಸ್ಟಾರ್ಟ್ అయిన ಫೀಲ್ ಆಯ್ತು. ಕಿತ್ತೆ ಪೋಪ್ನಲ್ಲ ಸ್ಮೂತ್ ಅದು ಟ್ರೈನ್ ಪೋಪ್ನದ ಗೊತ್ತಾಗ್ತದೆ. ಸೌಂಡ್ ಇಚ್ಚಿ ಅನೌನ್ಸ್ಮೆಂಟ್ ಒಂದಿಲ್ಲೇರು ಬುಕ್ಕಂದು ಪಾತ್ರ ನನಗೆ సౌండ్ ಬಂದ ట్రైన్ల సౌండ్ సౌండ్కేను ఇచ్చి. రైల్వే మీకు సంతోషకరమైన మరియు సౌకర్యకరమైన ప్రయాణాన్ని కోరుకుంటుంది. ట్రైన్ పోనుండు ಮಧ್ಯಾಹ್ನ ಒಂಜಿ ದಾರ್ಲ ಇಕ್ಕದ ಗೀ ರೈಸ್ ಎಲ್ಲ ಚಿಕನ್ ಕರಿಲ ಒಂಜಿ ಒಣ ಸಾಂಜೆ ಆವೆರ್ನ ಮಿಗ್ಗಿನ ರೂಮ್ಡು ಪಾಪ ಪೂರ ರೆಡಿ ಮಂತಿತ್ತಿರು ಬುಲ್ಪುಗ್ಲ ಅಂಚನೆ ದಾರ್ಲ ಇಕ್ಕದ ಬ್ರೇಕ್ಫಾಸ್ಟ್. ಬುಲ್ಪುದ ಬ್ರೇಕ್ಫಾಸ್ಟ್ ಪಂಡ ಇದು ಸೂಪರ್ ಇತ್ತು. ನೆನೆ ಕಡೆ ಪಂಡೆ ಚಪಾತಿಲ ಚಿಕನ್ ಕೀಮಾ ಅಂತ ಒಂದು ಮಂತಿತ್ತಿರು. ಅವಾಗಲೂ ರೂಮ್ ಲೇಡಿ ಬತ್ತು ದಾರವಾದ ಕುಕ್ ಮಂತದ್ದು ಪೊಪ್ಪಿಟ್ಟು ಮಾರ್ನಿಂಗ್. ಸೊ ಆಡ ಪಂಡ ಓ ಟೈಪ್ದ ಒಂದು ನಿಕ್ಲಿಗೆ ಟ್ರೈನ್ ತೋಜಾರೆ. రైల్లో ప్రయాణించేటప్పుడు సామాన్లు స్నాక్ టేబుల్ పై పెట్టరాదు మరియు నిద్ర విశ్రాంతి కోసం స్నాక్ టేబుల్ సహాయం తీసుకోరాదు. కొంచెం టేబుల్ ಉಂಟು ತೋಜನ. ಸೊ ಈ ಟೇಬಲ್ ಜಪ್ಪೊರ್ಚಿ ಒಂದು ಸ್ನ್ಯಾಕ್ಸ್ಗೋಸ್ಕರ. ಸೊ ಐತೆ ಮಿತ್ತದ ಲಗೇಜ್ ಬರೋದಲ್ಲ ದಿವರ್ಚಿ ಬಂದು ತೆಲುಗು ಬಂದು ಇರುತ್ತೆ, ಹಿಂದಿ ಬಂದು ಇತ್ತ ಕನ್ನಡ ಬಂದು ಇದನ್ನ ಇಂಗ್ಲೀಷ್ ಬಂತು. ವೆಯ್ಟ್ ಹುಲ್ಲುಟ್ಲೊಂಜಿ ಬಂತೇರು ಮಾತು ನಮ್ಮ ಊರಲ್ಲಿ ಇಂಚ ಈ ಟ್ರೈನ್ ಉಂಡ ಗೊತ್ತಿಜ್ಜ ವಂದೇ ಭಾರತ್ ಮೋಸ್ಟ್ಲಿ ಇಜ್ಜ ಅಂತ ನಮ್ಮ ಊರದ ಸೈಡ್ಗೆ ಇಂಗ್ಲೀಷ್ ಮಿತ್ತರು ಫುಲ್ಲು ಲಗೇಜ್ ಮಾಡ್ದಿರಿ. ಮಸ್ತ್ ಲಗೇಜ್ ಮಾಡ್ತಾನೆ ಎಂಕ್ಲೇನು ನಮ್ಮ ಟ್ರಾಲಿ ಈತ ಪ್ಲಸ್ ಒಂಜಿ ನಾನು ಲ್ಯಾಪ್ಟಾಪ್ ಬ್ಯಾಗ್ ಮಾತ್ರ ಮುಟ್ಟಿರ್ತೀವಿ ಒಂದು ಅವು ಬಂಡ ಪೂರ ಅಲ್ಲದ ಮಿತ್ತರು ಫುಲ್ ಉಂಟು. ಫುಲ್ ಫುಲ್ ಆಗ್ತದೆ. ಸೊ ಒಂಜಿ ಕೊಡೊಂಜಿ ಮ್ಯಾಗ್ಝಿನ್ ಎಲ್ಲ ಕೊಡ್ತಾರೆ ಪ್ಲಾಟ್ಫಾರ್ಮ್ಗೆ. ಐಡಿಯಲ್ ಪ್ಲಾಟ್ಫಾರ್ಮ್ ಒಂದು ಮ್ಯಾಗ್ಝಿನ್ ಕೊಡ್ತಾರೆ. ಓದನುಂಡ ಓದಲೆ ಪೂರ ಓದೋದು ಪಾಡ್ದು 1,500 ಕರೆಕ್ಟ್ ಕವರ್ ಔಟ್ ನಮ್ಮದು ಇದ್ರೆ ಬರೋದು ಸೊ ಒಂದೇ ಬರ್ತಾವಡ್ರಿ ಸ್ನ್ಯಾಕ್ಸ್ ಅದು ಚೂರು ಜಪ್ಪಲೆ ಚೂರು ಒಂದು ಎಡಿಟಿಂಗ್ ಬಾಕಿ ಉಂಟು ಅವಿನ ಲ್ಯಾಪ್ಟಾಪ್ ಕಾಣುತ್ತದೆ. ಸೊ ಚೂರು ಎಡಿಟಿಂಗ್ ಅದೆಲ್ಲ ಬಂದು ಒಂಜಿ ಎನ್ನೋ ಗಂಟೆಗೆ 9 ಗಂಟೆಗೆ ತನ್ನ ಲಂಚ್ ಡಿನ್ನರ್ ತಿಕ್ಕೊಂಡು ನಾನ್ ವೆಜ್ ಮೀಲ್ಸ್ ಉಂಟು. ಬುಕ್ಕೊಂದು ಆದ ಬಂಡ ಪಂಡೇರು ನಡೆದು ಟ್ರೈನ್ ಹಿಡಿದು ಜತ್ತದ ಪೋರ್ಚಿ ದಯ ಬಂಡ ಅವು ಆಟೋಮೆಟಿಕ್ ಡೋರು ಹಾಕೊಂಡ ಬುಕ್ ಓಪನ್ ಆಪೋಚಿಗೆ. ಸೊ ಓಪನ್ ಆಪೋಚಿ ಬಂದ ಓಪನ್ ಆಪೋಚಿ ಗೊತ್ತಾಗುತ್ತೆ. ಸೊ ಇದೇ ಪೋರ್ಚ್ ಆಯ್ನ ಅವಾಯ್ಡ್ ಮಾಡ್ಬಿಟ್ಟು ಇದೇ ಓಪನ್ ಅಂತ ಇಂಕ ಪಂಡೇರು. ಸೊ ಇವನ್ನೊಂದು ವೀಡಿಯೋ ತೋದಿತ್ತೆ ಮೇ ಬಿ ಆದಿಪ್ಪು ಆಟೋಮೆಟಿಕ್ ಸೊ ಇಂಕ ಬಿಡದಿಜ್ಜ ಅನ್ಲಿಕ್ಕ ಪಂಡ ತಾಂಡೆ ಟೈಮ್ ಆಯ್ತಂಡ ಟೈಮ್ ಬರ್ತದ್ದು 3:20 ಆಗ್ತದೆ. ಸೊ ಸ್ನ್ಯಾಕ್ಸ್ ಕೊರೋಂಬಿಟ್ಟೇರು ಇಡ್ಲಿಗೆ. ಥ್ಯಾಂಕ್ ಯು. ಸ್ನ್ಯಾಕ್ಸ್ ತಲೆ. ಸೊ ಒಂದು ಬರ್ತದ್ದು ಮುಂಚಿನ ಒಂಜಿ ಪಾಪ್ಕಾರ್ನ್ದ ಪ್ಯಾಕೆಟ್ ಉಂಟು. ಸೊ ಪಾಪ್ಕಾರ್ನ್ ಪ್ಯಾಕೆಟ್ ಎರಡು ಬೊಕ್ಕ ಕಡ್ಲೆ ಉಂಟು. ಎರಡು ಬೊಕ್ಕ ಇನ್ನೊಂದು ಅದನ್ನು ಬೆಚ್ಚ ಸಮೋಸದ ಲೆಕ್ಕದ ಅದನ್ನುಂಟು ಉಜ್ಜಿ ಬೊಕ್ಕ ಒಂದು ಮಸಾಲ ಚಾದ ಇನ್ಸ್ಟಂಟ್ ಚಾದ ಪುಡಿ ಇದು ಮಿಕ್ಸ್ ಅವು. ಸೊ ಒಂದು ಕೆಚಪ್. ಸೊ ಒಂದು ಒಂಜಿ ಜ್ಯೂಸ್ ಪ್ಯಾಕೆಟ್ ಉಂಟು.
ಚಾಯ್ ಬುಕ್ಕ ಕೊಡೊಂಜಿ ಒಂದು ವೈಪ್ ಪಂಡ ಕೈ ಹ್ಯಾಂಡ್ ವಾಶ್ ಮನ್ಪಾರ ಒಂಜಿ ವೈಪ್ ವಾಟರ್ ವೆಟ್ ವೈಪ್ ಬೊಕ ಟಿಶ್ಯೂ ಕೊಡ್ತೇರು ಒಂಜಿ ಸ್ಟಿಕ್ ಕೊಡ್ತೇರು ಸ್ಟಿಕ್ದ ಪಂಡ ಗ್ಲಾಸ್ ಸ್ಟಿರ್ ಮನ್ಪಾರ ನಮಕ್ ಗ್ಲಾಸಿನ ಚಾನು ಸ್ಟಿರ್ ಮನ್ಪಾರ ಸೊ ಈತ ಐಟಮ್ ಉಂಡು ಸೊ ಮೇ ಬಿ ಚಾದ ಗ್ಲಾಸ್ ಬುಕ್ಕ ಹಾಟ್ ವಾಟರ್ ಕೊರ್ಪೇರ್ ತೋಜೊಡಿತ್ತೆ ಸೊ ಲೆಟ್ಸ್ ಟ್ರೈ ಆಯ್ತಾ ಸಮೋಸ ಇತ್ನೆಟ ಸ್ನ್ಯಾಕ್ಸ್ ಇಜ್ಜಿ ಸ್ನ್ಯಾಕ್ಸ್ ತೆತ್ತು ಕೊಡ್ತಿದ್ದಾರೆ ನೀರೊಂದು ಇರ್ತದೆ ಎಂಕ್ಲಿಗೆ ದಾದ ಕೊಟ್ಟ ಟ್ರೈಟುಕಲ್ನ ಎಕ್ಸೈಟ್ಮೆಂಟೆಡ್ ಸ್ನ್ಯಾಕ್ಸ್ ತಿನ್ನೋರೆಲ್ಲ ಮರತು ಹೋಗ್ತಾನೆ ಅಲ್ಲೇ ಒಂಜಿ ಸಮೋಸ ಕೊಡ್ತಾರೆ ಬೆಚ್ಚ ಬೆಚ್ಚ ಉಂಡು ತುಲ್ಲ ಟ್ರೈ ಮಾಡಿ ಪೆಂಚುಂಡು ಪೆಂಚುಂಡು ಬೇಡ ಫ್ರೆಶ್ ಉಂಡ ತೊಂದರೆ ಈಗ ಒಂಜಿ ಧೈರ್ಯದ ಬಂದ ಟಾಯ್ಲೆಟ್ ಉಂಟು ಹೆಂಚಿನ ಟಾಯ್ಲೆಟ್ ಒಂಜಿ ಉಂಡು ಧೈರ್ಯ ಉಂಟು ಬಸ್ ಇಟ್ಟು ಬತ್ತಂಡ ವಾಶ್ರೂಮ್ ಪೋಪನೇ ಮಲ್ಲ ಟೆನ್ಷನ್ ಲಾಂಗ್ ಪೋನಗ ಬಟ್ ನೆಟ್ ವಾಶ್ರೂಮ್ ಇಟ್ಟಿನ ಇರ್ದಾಗ ನೀವು ಬೇತದ ಟೆನ್ಷನ್ ಇದ್ದಿ ಗೊತ್ತಿಲ್ಲ ಸೀರಿಯಸ್ಲಿ ಸಮೋಸ ರೆಡಿ ಆಗ್ತದೆ ಪಾಪ್ಕಾರ್ನ್ ಸ್ವೀಟ್ ಪಾಪ್ಕಾರ್ನ ಸ್ವೀಟಾ ಸೊ ಪಾಪ್ಕಾರ್ನ್ ವಿಷಯದ ಅಲಜ್ಜಿ ಅಲ್ಲಿತ್ತು ಒಂಜೊಂಜಿ ಕೊರ್ಕೊಂಡು ಪಂಡ ಬುಕ್ಕ ನೆಕ್ಸ್ಟ್ ಹಿಂಗೆ ಪಾಲು ತಿಕ್ಕೊಂಡು ತಲೆಗೆ ಎಲ್ಲ ಎಣ್ಣೆಟ್ಟು ಒಂಜಿ ಕೊಡೋದು ಬುಕ್ಕ ಇಡೀ ಪ್ಯಾಕೆಟ್ ಎಲ್ಲ ಇರುತ್ತೆ ಅನ್ನೋದು ಅವು ಪ್ಲ್ಯಾನಿಂಗ್ ಇಡೋಲ್ಲ ಅದು ಒಂದು ಪಾಪ್ಕಾರ್ನು ಬಟ್ ಸ್ವೀಟ್ ಉಂಟು ಸ್ವೀಟ್ ಪಾಪ್ಕಾರ್ನ್ ಬೇಕಾಗಲ್ಲ ಹೌದಲ್ಲ ತೋರಿ ಕಡ್ಲೆದ ಲೆಕ್ಕ ಕೊಡ್ತೀರಿ ಮಸಾಲ ಪೀನಟ್ ಮಸಾಲ ಕಡ್ಲೆ ತುಪ್ಪ ಹಣ್ಣು ಅಲ್ಟಿಮೇಟ್ ನೋಡ್ಕೊಂಡು ಅವು ಚಾದ ಒಂದು ಕೊಡ್ತೀರಿ ಮಸಾಲ ಚಾಯ್ ರೈಟು ಪೂರ ಮಿಕ್ಸ್ ಚಾದ ಒಂದೆಟ್ಟು ಈ ಚಾದ ಒಂದೆಟ್ಟು ಮತ್ತು ಇಂಚಿನ ಮತ್ತು ಮಿಕ್ಸ್ ಉಂಡೆ ಬಂದ್ರೆ ಒಂದು ಇನ್ಸ್ಟೆಂಟ್ ಡೈರೆಕ್ಟ್ ಚಹಾ ರೆಡಿ ಆಗೋದು ಈ ಪೌಡರ್ ಪಾಂಡ ನೆಟ್ ಚಾದ ಪುಡಿ ಉಂಟು ಪೇಡದ ಪುಡಿ ಉಂಟು ಶುಗರ್ ಉಂಟು ಪೂರ ಇನ್ಸ್ಟೆಂಟ್ ರೆಡಿ ಆಗೋದು ಶುಗರ್ ಸಪ್ರೇಟ್ ಕೊಡ್ತಿದ್ದೀವಿ ಸೊ ಮೇ ಬಿ ಶುಗರ್ ಐ ಟೈಪು ಜ್ಯೂಸ್ ಉಂಟು ಒಂದು ರಿಯಲ್ ಫ್ರೂಟ್ ಜ್ಯೂಸ್ ಸಮೋಸ ಒಂಜಿ ಲೈಕ್ ಇತ್ತು ಮುಂದೇನೊಂದು ಓಪನ್ ಉಂಟು ಮುಂದೇನೊಂದು ಓಪನ್ ಉಂಟು ಜಸ್ಟ್ ಹ್ಯಾಂಡ್ ವಾಶ್ ಜಸ್ಟ್ ಓಪನ್ ಟಿಶ್ಯೂ ಕೈ ಆಪ್ಷನ್ ತಿಂದಿರೋದ ಓಕೆ ಕೊಂದಾದ ಕೊಡ್ತಾರೆ ಅದನ್ನು ಕೊಡ್ತೀರ